ಅಂತ ಹೋಯ್ತೀನಿ ನಾನು. ಅವು ಉಲಾಯಿ ಪೆಟ್ಟಿಗೆ ಹಿಡ್ದಿತ್ತೆ. ಓ ಮೊಬೈಲ್ ಅಲ್ಲ ವರ್ಷವತ್ತು ಚಂಡಿ ನಮಗ ಮನದಾನಿ ಪಾತಿರಚ್ಚ. ಬೊಕ ರಾಮಣ್ಣ ಎಂಚೊಲ್ಲರು? ತೊಂದರೆ ಇಜ್ಜಿ, ಹುಷಾರ್ಲೆ ಮೊರ ನಿಂಚೂರು ಹುಷಾರಿಜ್ಜಾನು, ಜ್ವರ ಬತ್ತಿತ್ತನು. ಡೆಂಗಿ? ಡೆಂಗ್ಯೂ? ಡೊಂಗಿ ಅತ್ತು ಸತ್ಯ. ಈಟ ಡೊಂಗಿ ಬಂದು ಅಂದದೆ ಧರ್ಮೋಜಿಪ್ಪುನು. ಜ್ವರಕ್ಕೆ ಕೆಲವು ಪುದರ್ ಉಂಟು, ಡೆಂಗ್ಯೂ ಮಲೇರಿಯಾ ಬರ. ಉದಾದ ಗೊತ್ತುಜಿ, ಮನದಾನಿ ಹುಷಾರತ್ತೆ. ಎಡ್ಡೆ ಜ್ವರ? ಎಡ್ಡೆ ಜ್ವರ ಎಂಚೊಲ್ಲ ಅಂತ ಒಂದು ವಾರ ಬತ್ತಿ ನಾವು. ಅದೇ ಹೌದೌದು. ರಮಣ ಬನ್ನಗ ಒಂಚೂರು ಲೇಟ್ ಆನಿ ನಾನು. ದಾನಿ ಕಡಿಸಿಂದಾನೆ. ಬನ್ನಗ ಬೈಕ್ ಒಂಚೂರು ಆಕ್ಸಿಡೆಂಟ್ ಆನು. ಭಾರಿ ಖುಷಿ ಆಂಡಪ್ಪ. ದಿನ ಒಂಜಿ ನೆನಪು ಗಾಂಡು. ಬೈಕ್ ಹೊಸತಿಗೆ ಹೊಸದ್ ಎತ್ತಿನತ್ತು ಎತ್ತಿನಡು ಬೂರ್ನಿ ಅನ್ನು ಬೂರ್ದಲ್ಲ ಅಂಚ ಅಂಚ ದಲ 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 ಅಂಚ ಬಕ್ಕೆ ಲಾಸ್ಟ್ ವೀಕ್ ಬರ್ಪೆ ಬಂದಿತ್ತೆ, ಲಾಸ್ಟ್ ವೀಕ್ ಬರ್ಪೆ ಬಂದಿತ್ತೆ ಅಂದು ಬರ್ಪೆ ಆಯ್ಚಿ ಅಂಚ ಬಂಡ. ಲಾಸ್ಟ್ ವೀಕ್ ಬಂಡ ಕರಿವಾರ ನಂದು ಕರಿವಾರ ಬರ್ಪೆ ಬಂದಿತ್ತೆ, ಬರ್ಪೆ ಅಂದು ಬರ್ರೆ ಆಯ್ಚಿ. ಈಗ ಅಲ್ಪ ಅಲ್ಪ ಪ್ರೋಗ್ರಾಮ್ ಫುಲ್ ಬಿಸಿ ಅಂದ್ರೆ ಈ ವಾರ ಬರುಡೆ ಈ ವಾರ ಪಾಡ್ರೆ ಎಪಿಸೋಡ್ ಇಚ್ಚಿ, ಎಪಿಸೋಡ್ ಇಚ್ಚಿ. ನೀರಾವ ಚಪ್ಪೆ ಸೋಡ ಮುಲ್ಲಜ್ಜಿ ಉಂಡು ಬೋಡನ್ನು ಅಂಗಡಿ ಚಪ್ಪೆ ಸೋಡತ್ತು ಎಪಿಸೋಡ್ ಪಂಡ ಸಂಚಿಕೆ ಸಜ್ಜಿಗೆನಾ ಪಂಡ ವಾರ ವಾರ ಬರ್ಪನಿಗೆ ಎಂಕ್ ಲಂಚ ಪನ್ಪ ಸಂಚಿಕೆ ಎಪಿಸೋಡ್ ತಿನ್ಪುನ ತಿನ್ಪುನತ್ತ ಅವ ಐಕೋಸ್ಕರ ಬರ್ತೀನಿ ಇವಾಗ ಎಂಕ್ಲ ಅಂದೇತ ಕಾರ್ಯಕ್ರಮದ ಪುದರ್ ಗೊತ್ತನ ತಿರುಗಿ ನಾನೇ ಗೊತ್ತಿದ್ದೆ ಒಂಜಿ ವಾರ ಆಯ್ನೆ ಪಂಡದೆ ಅದಾದ ದರ್ಶನದ ಪಾತ್ರಿ ಪಾತ್ರಿ ದರ್ಶನದ ಪಾತ್ರೆ ಎತ್ತು ಆದರ್ಶ ದಂಪತಿ, ಆದರ್ಶ ದಂಪತಿ ಪಂಡ ಪಂಡದ ಒಂಜಿ ವಾರ ರಮಣ ಎಂಕಲ ಚಾನಲ್ ಆದರ್ಶ ದಂಪತಿ ಕಾರ್ಯಕ್ರಮ ದಾಯಮನ್ ಗೊತ್ತಿಲ್ಲ ತಿರುಗಿ ಅಂದಪ್ಪ ಅವು ಗಡಿ ಗಡಿ ಜಾಹೀರಾತು ಪಾಟ್ರಿ ಅತ್ತ ಹ್ಯಾಡ್ ಹ್ಯಾಡ್ ದಾಯ ಪಾಡು ಮಂಡ ಅಕ್ಲೆ ಇಂಕ್ಲೆ ಸಾತ್ ಕೊರ್ಪೇರು ಖಾಲಿ ಒಂಜಿ ಸಾಟ್ ಕೊರ್ಪೇರು ಇತ್ತು ಬಂಗಾರ ಪಾಪ ಸಾಟ್ ತಿನ್ಪುನ ಸಾಟತ್ತು ಪಂಡ ಸಾಕಾರ ಬೆಂಬಲ ಕೊರ್ಪೇರು ಅಂಚ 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 ಅಂಡಲ ಇಂಗ್ಲೆಂಡ್ ಐಟ ಅರ್ಧ ನಿಮಿಷ ತೋಜಾವ್ರ ಆ ಸೋಪ್ ಹೊಡೆದು ಮೀಪುನಾಲೇನು ಮೂಜಿ ನಿಮಿಷ ತೋಜಾವ್ ಎಂಗ್ಲ ಅವಳು ಉಮ್ಮಿಲ್ ತುಚ್ಚಿನಿಂದ ಬಗ್ಗ್ಯಾನ ನಮ್ಮ ಅವಳು ಬೋದಿಲ್ಲ ಅಂಡ ಅವ ಎಂಕಲ್ನತ್ತ ವಕಲ್ನತ್ತೆ ಅಂದ ಅಂಡಲ ಆಲ್ಡ ಒಂಚೂರು ಬೇಗ ಮೀಯರ ಬಲ್ಲೆ ಅವ ಆಲ್ ಒರ್ತಿ ಮೀನಾಗ ಎಂಗ್ಲು ಕುಟುಂಬದಾಗ್ಲು ಮೀದಾವು ಏತು ಮೆಲ್ಲ ಒರಿ ಸುನಿಯ ಸಾಬುನು ದಾದ ಗೊತ್ತನೆ ಎಂಗ ದಾಯಗೋಸ್ಕರ ಆದರ್ಶ ದಂಪತಿ ಇದ್ದಲ್ಲ ಮದ್ಮೆದ ತಿಂಗಳು ಕರಿನಾಗ ಡಿವೋರ್ಸ್ ಅದ ಅದ ಬಕ್ಕ ಓ ಚೇ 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 ಅಂಚ ಬಂಡಿ ಡಿವೋರ್ಸ್ ಕಂದನೆ ಬಿಡ್ತಿ ಬೇತೆ ಬೇತೆ ಅಪ್ಪನ ಕೋರ್ಟ್ ಹೋಗಿ ಬೇತೆ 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 ಅಪ್ಪನ ತಿಂಗಳು ಕರಿನಾಗ ಆತ ದಾದೆ ಬಂದ್ ಬರಿ ಈ ರೀತಿ ಬನ್ನಾಗ ತುಯ್ಜಾರ ಅವಳು ತಿರುಗದ ಮಿತ್ತು ಬರ್ತಾನ ಕೊಂಚ ಓಡ್ದ ಇಲ್ಲ ತಿಗಿಜ ತಿರುಗದ ಮಿತ್ತು ಬರ್ತಾನ ಕೊಂಚ ಓಡ್ದ ಇಲ್ಲ ಯಾನು ತುಯ್ಜಿ ಇಲ್ಲಿ ಬೈಕ್ ಇಟ್ಟು ಬೂರಿಯಾರತ್ತ ಅಂಚತೆ ಅಂತ ತಿರುಗದ ಮಿತ್ತು ಬರ್ತಾನ ಅವೇ ಇಲ್ಲ ತೋಜನು ಅಂದೆ ಅನುಚೂರು ಅಮಸರಡು ಗೊತ್ತಂಗಿಲ್ಲ ಅಮಸರಡು ಬರ್ತದೆ ಆಯ್ತಾ ಬೂರ್ನಿ ದಾದೆಗೆ ಅಮಸರ ಮಲ್ಪರಪ್ಪ ತಿಕ್ಕುನ ಟೈಮ್ ತಿಕ್ಕೊಂಡೆ ಅಮಸರ ಮಲ್ಪರವಾಗಿ ನಮಗ ಅವಳು ಇಲ್ಲ ಜಾ ಇಲ್ಲದ ಜಾಲದ ಒಂಜಿ ನೀಲಿದ ಡ್ರಮ್ ಇತ್ತು ತೋಜ ನಮ್ಮನೆ ಇಲ್ಲೇ ತೂತಿಜಿ ಬೊಕ್ಕ ಡ್ರಮ್ ಹೊಡಿದು ಹೌಲಾ ಅದೇ ಅದೇ ನೀವು ಬೈಕ್ ಪೂರ್ಣ ತಪ್ಪಾಣಿಜ್ಜಿ ನನ್ನ ತೋಜದು ಅದು ಆ ಡ್ರಮ್ಮದ ಬರಿಟು ಒಂಜಿ ಕಪ್ಪದ ಬೊಗ್ಗಿ ಇತ್ತು ನಾವು ಕೊರಿತಿಜ ನಮ್ಮನೆ ಇಲ್ಲೆಲ್ಲ ತೂತಿ ಡ್ರಮ್ ತೂತಿ ಬೊಕ್ಕ ಬೊಗ್ಗಿ ಅತ್ತೆ ಇಲ್ಲಿಗೆ ಡ್ರಮ್ಗೆ ಜೀವ ಇಜ್ಜಿ ಬೊಗ್ಗಿಗೆ ಜೀವ ಉಂಡೆ ಕೊರತಿ ಒಲ್ಲ ಚಾಲಿ ಬರ್ತದ ಒಲ್ಲ ಡ್ರಮ್ ದಾಮೇಗೆ ತಾರೆ ಬಾಡಿ ಧ್ಯಾನ ಇಲ್ಲದ ಏತ್ ಬಂಡಲ್ ಅಂದ ಜಾಬ ಆ ಇಲ್ಲ ಅವರ ಬೋದು ಹೊರಕ ಆ ಇಲ್ಲದ ವಿಷಯ ಬಂತ ನಾ ಇಲ್ಲದ ವಿಷಯ ಬಂದ ಅಂದ ಏನು ದೋಸೆ ನಾನೇ ಇಲ್ಲ ಹಾಗೆ ಮುರನ್ ಮುರನ್ ಮದುವೆ ಹಿಂಗ ಮದುವೆ ಬಾಯರಾಜ್ ಒಂಚೂರು ಬೇತೆ ಬೇಲೆ ಇತ್ತು ಗಡಿಬಿಡಿ ಇತ್ತು ಒಂಚ ಕೋಡೆ ತಿಕ್ಕಿ ಕೋಡೆ ತಿಕ್ಕಿ ನಾ ಕೇಂದ್ರ ಕನ್ನಡ ಮತ್ತೆ ಇಂಚೊಲ್ಲಾರ ಬೋಡೆ ಮತ್ತೆ ತಿರುಗಿರ ಬಾಯರ್ ಪಂಡ ನಾನು ಮದುವೆ ಬೋದು ಜಾತ ಅಂಚ ಕೇಣಿನಿ ನಾನು ಇನ್ನು ಅಧಿಕ ಪ್ರಸಂಗ ನಾಕ್ಲು ಬೋಡೆ ಬೇರ್ನ ಎನ್ನ ಖರ್ಚಿಡ್ ಬೋಪಿನ ಆಯ್ಕೆ ಗಾಯ ಪಂಡೆ ಅವಿತೆ ಕೋಟು ಉಂಡು ಕಣ್ಣ ಬಡಿದಿ ಅಲ್ಲೇ ಇತ್ತ ಕಣ್ಣನಿ ಬಡಿದಿ ಬಾಳುವೇನೆ ಕಣ್ಣ ಬಡಿದಿ ಬೇತೆ ಬೇತಾನ ಬಾಳೆ ಅಲ್ಪಡ್ದು ಮುರಾನಿ ಮದುವೆ ಆತೀನಿ ಕೋಡೆ ಬೇತೆ ಬೇತೆ ಬೊಕ ಬಾಳೆ ಬಾಳೆ ಬಾಳುವೆ ಅಡಿಟು ವಾ ಒತ್ತು ಆದರ್ಶ ದಂಪತಿ ಕಾರ್ಯಕ್ರಮ ಆದರ್ಶವಾದ ಏರ್ಮಾತ ಜೀವನ ಮಂತೊಂದು ಸಂದರ್ಶನ ಮನ್ಪುನು ನಿಗಲ್ ಕೊರ್ಪ ಎಡ್ಡೆ ಸಂದೇಶ ನಮ್ಮ ಸಮಾಜಕ್ಕೆ ಪಟ್ಟು ಅಂಚ ಅಂಚ ಬೊಕ್ಕ ಎಂಕುಲು ಚೂರ ಅಮಸರಡುಲ್ಲ ಕೂಡ ಅಮಸರ ಪೋದು ಕೂಡ ಊರುವರ ಅಂಚತ್ತು ಪಂಡ ಬೇತೆ ಕಾರ್ಯಕ್ರಮ ಒಂಜಿ ಪೋಯರುಂಡು ನಿಗ್ಲಾಡೆ ಪೋದೆ ಬಲ್ಲೆ ನಿಗ್ಲು ಪೋದು ಬಂದಾಗ ಎನ್ನ ಇಲ್ಲದಾನೆ ಅನ್ನು ಮಾರುಜಿ ಅನ್ನು ಈ ಮುಂತ ಆದೆ ಪೋಡಿ ಅವಳ ಹಠಾನ್ ಅಂಚ ಅಂಚ ಇರ್ನ ಮಿಸಸ್ ನಂಚುಲೆ ಪೋರೆ ಮಿಕ್ಸರ್ ಬೇಡ ಮಿಕ್ಸರ್ ಅತ್ತು ಬುಡಿದಿ ಬುಡಿದಿ ಬುಡಿದಿಯಾ ಹಾಲಿನ ಟಿವಿ ದಾಖಲು ಬೈದಿನ ತಂದು ಪುಲ್ಯ 5 ಗಂಟೆ ಲಗದ ಕನ್ನಡದ ಎದುರುಗೊಳ್ದಲ್ಲ ಇನ್ನೂರ ಫ್ಯಾನ್ಸಿ ತೋಡದ ಕಮ್ಮಿ ನನ್ನ ಮಾತ ಮೆತ್ತ ಮುಗಿಪಲ್ಲ ಅಂತ ಎಲ್ಲೆರಡು ಬೊಕ್ಕ ಬಸತ್ತು ಬ್ರಹ್ಮಕಲಶದ ಖರ್ಚು ಆಪುಂಡು ಅಂದ ಆಪುಂಡು ಪೌಡರ್ ಸಮೇತ ಕನತ್ತ ಅವಡತಿ ಪೂರ ಮೆತ್ತಿದಲ್ಲ ಓಕೆ ಶಂಕರ್ ರೆಡಿ ಒಂಜಿ ಲೈಟ್ ಮೂಲು ಪಡ್ ಕುಡಂಜಿ ಲೈಟ್ ಮೂಲು ಪಡ್ ಕುಡಂಜಿ ಬೋಡಿತ್ ನಾವು ಮನ್ಪು ಓಕೆ ಅಣ್ಣ ಇರು ಬೇಜಾರು ಮಲ್ಪ ಚನ್ನ ಇರ ಲೈಟ್ ಅವಳು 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 ಅಂತ ಜೀವಚ್ಚಿ ಉಲಾಯ್ದಿಲ್ಲ ಪೊನಗೊನೊಲಿ ಅಥವಾ ದಲ್ಲ ಚಂಡಿ ಆಯರ ಬಲ್ಲಿ ಅಂತ ನಮ್ಮ ಲೈಟ್ ದಾಯ ಪಾಡ್ ಬಂದ ಲೈಟ್ ನಮಕ್ ಪೂರ ನಮ್ಮ ಕ್ಯಾಮರಾಗ ಪೊರ್ಲು ತೋಜು ನಮ್ಮ ಪೊರ್ಲು ತೋಜಾರನ ಅಪ್ಪ ಇತ್ತಿನ ಕಂಬ ಪೂರ ಕಟ್ಲಿ ಹೊರಗಿರಿತಿನ ನೋ ಪದ್ಮಾವತಿ ಓ ಪದ್ದು ಅರ್ನ ಪುದರಿಚೆ ಬಣ್ಣೀರು ಅಲ್ಲ ಪುದರ್ ಪದ್ಮಾವತಿ ಇಲ್ಲಡ್ಲಿ ಇಲ್ಲಡು ಓ ಪದ್ದು ಹೌದೇ ಅವರು ಪಿರೋಡು ತೋಟ ಉಡುಪು ಅಲ್ಲಿ ಕೇಂದ್ರಿ ನಂಚನಲೆ ಪೋಚ ಇತ್ತ ಇತ್ತ ಕೆಲ ಪುದರ್ಲಿ ಇತ್ತಾರೆ ಸಟಕ ಸೌಟು ಗುಂಡು ಮೋಕೆಡು ಮೋಕೆಡು ವಾ ಪುದರ್ಲೆ ಪೋಲಿ ಲೆಪ್ಪಿನಿ ಭಾರಿ ಕೊರ್ಲು ದೋಜೊಂದುಲ್ಲೇರು ಅದು ತುಂಬೇ ಬರ್ಲು ಇನ್ನೊಂಚೂರು ಮೆತ್ತಾದ ಬರ್ಲ ಕುಲ್ಲೆ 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 ನಮ್ಮ ಇಲ್ಲಾಗ ಬತ್ ಯಾನ್ ಬನ್ನೋಡಿತ್ತು ನೀರು ಬನ್ನೊಂದಿಲ್ಲ ಅವೇನ ಏರ್ ಪಂಡದಾನೆ ರಮಣ ಕುಲ್ನಾಂದು ಕುಲ್ಲೆ ಅವು ಬಚ್ಚ ಅವು ಬಚ್ಚ ಅವು ಟಿ ಇಡ್ಬೇಕು ಅವೇ ಬರ್ರಿ ನಮ್ಮ ಮೋನೆ ಬರಂದು ನಮ್ಮ ಪಾತೇರ್ನ ಕೇನೋಡತ್ತೆ ನಮ್ಮ ಪಾತೇರ್ನ ಕೇನು ಜೇರಿ ಅದದು ಕೇಂಡು ಅವು ಕ್ಯಾಮರಾ ಅಂಚ ಅಂಚ ಅಮ್ಮರಕ್ಕೆ ಕೇನು ಈಗ ಫಸ್ಟ್ ಟೈಮ್ ಅದೇ ಎಂದೊಬ್ರು ಅಂಚ ನಿಕ್ಲೆ ಒಂಚೂರು ಗಲಿಬಿಲಿ ಅವು ಗಲಿಬಿಲಿ ಒಂಚೂರು ನರ್ವಸ್ ಅವು ಅಂಚ ಅಂಚ ಅವು ಅವಚ್ಚ ಅದಾದ ಬಂದಿರತ್ತೆ ಅಂಚ ಅವಚ್ಚಿ ರಮಣ ಪದ್ಮತಕ್ಕ ಮಾತ ಬಂಗಾರ ಬಾಡದು ಗೊತ್ತಿಲ್ಲ ಕೊಂಡು ನಂದು ಯಾನಲ್ಲಿಗೆ ಮಲ್ತು ಗೊತ್ತಿಲ್ಲ ಬಾಡ್ರೆ ಇಲ್ಲಾಡ್ದಿದ್ದು ಬರಂಗ ಒಂದದೆ ಅದು ನಮ್ಮ ಸಾಲ ಮಲ್ಲ ಮಲ್ತು ಬಂಗಾರ ಮಲ್ಪ ನಾವೇನಾಗ್ಲಿ ಪೇಟಿಗೆ ಹಿಡಿದಿಪ್ಪ ನೇರ ಎಲಿಕುದು ಯಾರನ್ನ ಕೈತ ಕೈತ ಕಾಜಿ ಡಿಸೈನ್ ಬಾಡ್ಸೋಕೊಂಡು ಅವು ಕರಿ ವರ್ಷ ಬಜ್ಜೆ ಇದ ಬಜ್ಜೆ ಇಡು ಮಲ್ದಿನಿ ಹಾ ಬಜ್ಜೆ ಇಡಿ ಬಜ್ಜೆ ಇಡು ಒಡೆ ತೆಪ್ಪುಡು ಮಲ್ಪುನು ಬಜ್ಜೆ ಮಾರ್ದು ಮಲ್ಪ ದಿನ ಮಾರ್ದು ಬಜ್ಜೆ ಮಾರ್ದಿನ ಕಾಸು ಒಂದೊಂದು ಗಡಿ ಗಡಿ ಇಂಚ ಕೈ ನೀರು ಅಲ್ಲ ಮೂಲೆ ತೋಜುನ ತಂದು ಕೈಕೆ ಮಲ್ಪ ಇಜ್ಜಿ ಒಂದು ತಲೆ ಒಜ್ಜಿನಲ್ ಅತ್ತು ಒಂದು ಡಂಬಿಲಿಗೇಟ್ ಒಜ್ಜಿನಲ್ ಬರುಳೆ ಪೆಟ್ಟಿಗೆ ಇದ್ದು ಅವು ಇಂಜಿನ ಡಂಬ್ಲಿ ಅಪರೂಪ ಹೊಡತ್ತ ಟಿವಿಡ್ ಬರಡಂದು ಇಂಗ್ಲಿಷ್ ಬಾತೆ ಅವು ಡಂಬ್ಲಿಕೇಟ್ ಅತ್ತವು ಡೂಂಬ್ಲಿಕೇಟ್ ಇಂಗ್ಲಿಷ್ ಬರ್ತದೆ ಅವು ಡೂಪ್ಲಿಕೇಟ್ ಲತ್ತವು ಡೂಪ್ಲಿಕೇಟ್ ಅಲ್ಲೊಟ್ಟಿಗೆ ಎನ್ನ ಮರ್ಯಾದಿಲ್ಲ ಅಂಚ ಅಂಚ ಕೈತ ಕಾಜಿ ಡೂಪ್ಲಿಕೇಟ್ ಒರಿಜಿನಲ್ ಉಳ್ಳೈ ಪೆಟ್ಟಿಗೆ ಒಂದು ಕೆಕ್ಕಿಲ್ದಲ್ಲ ವಾಶ್ ಹಾಕೊಂಡು ಕೆಕ್ಕಿಲ್ದ ಎಡ್ಡೆ ಮುಂಚಿದ ಎಡ್ಡೆ ಮುಂಚೆ ಕಲರ್ ಮಾಡ್ತಿದ್ದೆ ಹಾ ಎಡ್ಡೆ ಮುಂಚೆ ಅಂತ ಪರಂದು ಎಡ್ಡೆ ಮುಂಚೆ ಅವು ಓಟೆ ಎಡ್ಡೆ ಮುಂಚೆ ಮಾರ್ದು ಮಲ್ಪಾದಿನಿ ಮಾರ್ದು ಅವಳ ಇಜ್ಜಿ ಒಂದಲ ಡಂಬಿಲಿಕೇಟ್ ಒರಿಜಿನಲ್ ಬರಲೆ ಪೆಟ್ಟಿಗೆ ಒಂದು ಕೆಬಿತ ಕೆಬಿತ ಬಾರದ ಆಯ್ದ ಅಲ್ಪ ಕೈಲಿ ನೆಲ್ಲ ಕಲೆ ಮುಳ್ಳ ನೆಲ್ಲ ಹಿಡಿದು ಕೆಕ್ಕಿಲ್ ನೆಲ್ಲ ಇಜ್ಜಿ ಮಾತಲ ಡಂಬಿಲಿಕೇಟ್ ಒರಿಜಿನಲ್ ಬರಲೆ ಪೆಟ್ಟಿಗೆ ಒಂದು ಬರಿತ ಒಂದು ಒರಿಜಿನಲ್ ಡೂಪ್ಲಿಕೇಟ್ ನೇ ಪೆಟ್ಟಿಗೆ ದಿನ ಟೊಮೆಟೊ ದಿಲೇಗಾವ್ ಟೊಮೆಟೊ ಎಲ್ಲ ಪುರಿಂಚಿ ದಿಲೇಗಾವ್ ಇಡಮುಟ್ಟ ಕಲ್ವೇರು ಪೊಗ್ಗುದೀಜ ನನ್ನ ಪೊಗ್ಗೇರು ಮಾತ ಪೆಟ್ಟಿಗೆ ಉಂಟು ಪೆಟ್ಟಿಗೆ ಉಂಟು ಪೆಟ್ಟಿಗೆ ತುಂಬೊಂದು ಬೋಂಡ ಮುಗಿನ ಕತೆ ಐಕೊಂದು ಕೆಲಸ ಅನ್ಪುಗ ಈ ಡಂಬಿಲಿಕೇಟ್ ಪೂರ ಪೆಟ್ಟಿಗೆ ದಿಗ ಪೆಟ್ಟಿಗೆ ಒರಿಜಿನಲ್ ಊರಬೇಕು ಬೊಚ್ಚು ಬೊಚ್ಚು ಆ ಕಲ್ವೆ ಆ ಪೆಟ್ಟಿಗೆ ತುಂಬು ಸೈ ನನ್ನ ಈ ಪೆಟ್ಟಿಗೆ ತುಂಬುನ ಬೊಚ್ಚು ತುಂಬೆ ತಿಕ್ಕಿದೀನಿ ಬಂಗೋಡು ಕುಸಾಲ್ಗೆ ಕುಸಾಲ್ ಕಾಣಲ ತುಂಬಿಡ ಪೋಯ್ತು I ಮನದಾನಿ ಕೊಂದುವರ್ಪನೆ ಅನ್ ಕೋಡೆ ಕುಸಾಲ್ ಕೊಂಡ ಇನ್ನಕ್ಕೆ ಕಲ್ವೆತೆ ರಮಣ ದಾದ ಗೊತ್ತುಂಡೆ ನಿಕ್ಲೈತೆ ಫಸ್ಟ್ ಟೈಮ್ ಮತ್ತೆ ಇಂಟರ್ವ್ಯೂ ತೂಪುನು ಅಲ್ಲಿ ಅಲ್ಪ ಕ್ಯಾಮರಾ ಉಂಟು ಅಲ್ಲಿ ಅಲ್ಪ ಕ್ಯಾಮರಾ ಉಂಟು ಮಲೇಜ್ ಮಲೇಜ್ ಓಕೆ ಅರೆ ನೋ ಮುಳುಗುಲ್ಲ ಬಚ್ಚು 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 ನಾನು ಅಲ್ಪನೆಗೊಳ್ರೆ ಯಾನ್ ಬೊಕ್ಕ ಅಂದ್ರೆ ಯಾನ್ ಸುರುಕೊಂದು ಸ್ವಾಗತ ಮಲ್ಪ ಕೊಂಚ ಕೈ ಮುಗಿಲಿ ಸ್ವಾಮಿ ದೈವ ಇತ್ತೆತ್ತು ಬೊಕ್ಕ ಬೊಕ್ಕ ತೊಂದರೆ ದೈವ ದೇವರಿಗೆ ಹಿರಿಯಾಗ್ಲಿಕ್ಕೆ ಯಾಪಲ ಕೈ ಮುಗಿ ಬೊಕ್ಕ ರಮಣ ಯಾನ್ ಕೆಲವೊಂದು ಪ್ರಶ್ನೆಗೆ ಏನೊಂದು ಬೇರೆ ಉತ್ತರ ಗೊತ್ತಿತ್ತು ಕೊರ್ನ ಗೊತ್ತಿಜಿನ ಮಲ್ಲೇಜ್ ನಿಜವು ಏನಾಯ್ತಲ್ಲ ಅಧಿಕ ಪ್ರಸಂಗ ಇತ್ತು ನಾನು ಎಲ್ಲಿ ಅಪ್ಪನಾಗಲ್ಲ ಅಂಚನೆ ಶಾಲೆ ಪನ್ನಾಗಲ್ಲ ಹಿಂಗೆ ಶಾಲೆ ಪನ್ನಾಗಲ್ಲ ಟೀಚರ್ ಏನೇ ಉತ್ತರ ಗೊತ್ತಿತ್ತು ಮಾತ್ರ ಲಾಕೋದಂತದ ಉತ್ತರ ಕೊರ್ಪಿನಿ ಉತ್ತರ ಗೊತ್ತಿದ್ದು ನಾನು ಬೆಂಚಿದಲ್ಲ 200 ಗಂಟೆ ಹಾಕನಾಗನೇ ಬಿದ್ದಾಯಿವ ತುಂಬಿಡ್ದೆ ಅಭ್ಯಾಸ ಜೀವನ ನಡತೀನಿ ಕೆಲವು ಅವೇ ಓಕೆ ಶೇಖರ್ ರೆಡಿ ಆಯ್ತಾ ಫಸ್ಟ್ ಇಂಕೊಂದು ಜುಮ್ ಕರು ಎರಡು ಕಜ್ ಮೇರೆ ಗಂಜಿ ಎರಡು ಕಜ್ ಯಾರಿಗೆ ಎರಡು ಕಜ್ ವೈಟ್ ದಿಲ್ಲ ಗೊತ್ತಾಪಡದ ಸುರು ಅನ್ಬೇಕದೆ ಸುರು ಅನ್ಬೇಕದೆ ಸುರು ಅನ್ಬೇಕ ಕೈ ದಕ್ಕದವ್ರಕ ನಾನು ಬೈಕ್ ಇಡ್ಲ ಬುರಿಯಾರತ್ತ ಅಂದ ಎರಡು ಬಂಡಾರತ್ತ ತುರುಕಿ ಎಂಕೊಂಜಿ ಜಾಮ್ ಕೊರು ಬೊಕ್ಕ ಅಕ್ಲೆ ಜಾಮ್ ಕೊರು ಬೊಕ್ಕ ಮಾತಿರಗ್ಲ ವಾಟೆ ಕೊರು ನಮ್ಮ ತಿಂದದೆ ಸುರು ಮಲ್ತನ ಲಕ್ಕೊಡ ನಿಜ ರಮಣ ತಿನ್ಪುನ ಜಾಮ್ ಓಡೆತ್ತವು ಪಂಡ ಕೈತಲ್ ಮಂತ ಹೋಜವನಿಗೆ ಝೂಮ್ ಮುಂದ್ ಪನ್ಯಾನು ಅವು ಬೇತೆ ಅವು ಬೇತೆಗೆ ಕೈತಲ್ ಮಲ್ತ್ರ ಹೊಟ್ಟೆ ಮೊಲ್ಲೆ ನಡೆಯುತ್ತೆ ಅಂಚು ಒಂದು ಪ್ಲೇ ತೆಲ್ತೊಂದು ತೆಲ್ತೊಂದು ಪಾತಿರಲ್ಲ ಕ್ಯಾಮರಾ ತಂಚಿ ತೂದೇ ಪಾತಿರಡು ಅಡೆ ತೂದೇ ಪಾತಿರಡು ಅವೇ ಈ ಜಾಸ್ತಿ ಚಾರ್ ನಿನ್ನ ಇದು ಒಂದು ಇಲ್ಲ ಅತ್ತತ್ತವು ಕ್ಯಾಮರಾ ತೂಪು ಇವರೇ ತುಂಡ ಈ ಏನಂತುಲ್ಲಗೆ ಅತ್ತವು ಕ್ಯಾಮರಾ ತೂಪು ಏರೆ ಗೊತ್ತಾರ ಒಂಜಿ ಕಣ್ಣು ಮುಚ್ಚಿತ್ತು ಇನ್ನೇನು okay ready Shekhar ready okay take ಆಯ್ತಾ ನಮಸ್ತೆ ವೀಕ್ಷಕರೇ, ವಾರಂ ಪ್ರತಿ ಪರ್ಪಂಚದ ಆದರ್ಶ ದಂಪತಿ ಕಾರ್ಯಕ್ರಮಕ್ಕೆ ಇವರೆಲ್ಲ ಸ್ವಾಗತ ಬಂದೊಂದಲ್ಲ. ವಾರಂ ಪ್ರತಿ ನಮ್ಮೊಟ್ಟಿಗೆ ಆದರ್ಶವಾದ ಜೀವನ ಮಂತೊಂದು ಪುನಂಚಿದ ಆದರ್ಶ ದಂಪತಿಲು ಪೇರು ಅಂಚನೆ ಇವರ ನಮ್ಮೊಟ್ಟಿಗೆ ಆದರ್ಶವಾದ ಜೀವನ ಮಂತೊಂದು ಪುನಂಚಿದ ರಾಮಣ್ಣ ಬೊಕ್ಕ ಪದ್ಮಾವತಿ ದಂಪತಿಲು ಅಕ್ಲೆ ನಮ್ಮ ಕಾರ್ಯಕ್ರಮ ಸ್ವಾಗತ ಮಂತೊಂಗ. ಅವಳ ನಮಸ್ತೆ ನಮಸ್ತೆ. ಅತಿತ್ತ ಶೂಟಿಂಗ್ ಸ್ಟಾರ್ಟ್ ಆಗಿದೆ. ಗೊತ್ತಿಜ್ಜ ಗಲಿಬಿಲಿ వచ్చಿ ಅಂಚ ಓಕೆ ಟೇಕ್ ಬಾಯ್ತಾ. ರಮಣ ಎರಡು ಸುರಿತ ಪ್ರಶ್ನೆ ದಾದ ಬಂಡ ಒಂದೇ ನಡೆ ಪಾಡ್ಗ ಓಡೆಲ್ಲ ಬಾಡ್ರ ಗಡಿ ಗಡಿಗೆ ತೊಂದರೆ ಅಂಚ ಅಂಚ ಓಕೆ ಹಾ ಟೇಕ್ ಬೈ ರಮಣ ಎರಡು ಸುರುತ ಪ್ರಶ್ನೆ ದಾದ ಪಂಡ ನಿಕಲ ಲವ್ ಮ್ಯಾರೇಜ್ ಅದು ಅರೇಂಜ್ಡ್ ಮ್ಯಾರೇಜ್ ಎಂಗ್ಲೂ ಅರೇಂಜ್ ಇದೆ ಅರೇಂಜ್ ಅರೇಂಜ್ ಇದೆ ಅರೇಂಜ್ ಇದೆ ತಿನಿ ಮೇರೊಂಜಿ ಎಂಕ್ಲಿಲ್ಲಡ್ ಬತ್ತದಿ ಎಂಕೋಸ್ಕರ ಅರೇಂಜ್ ದಿನ ಅರೇಂಜಟ ಉಂಡು ಇಡೀ ದಿನ ಅರೇಂಜ್ ದಿನೇ ದಾರ ನನ್ನ ಮಾಮ ಬಜಿ ಚೊರೆಪಾಡು ಸರಿಟಿಗೆ ಎಣ್ಣ ಕೊರ್ಜೇರ್ ಬೊಕ ಅರೇಂಜ್ ಇನ್ನ ಅಂಚ ರಮಣ ದಾದ ಪಂಡಿ ಮಂಡ ನಿಕಲ ಜನ ಮೋಕೆ ಮಲ್ತ ಮದ್ಮೇನೆ ಅತ್ತ ಇಲ್ಲದಕಲ್ ತೂದು ಮದ್ಮೆ ಇನ್ನೇನು ಪೊದು ತೂದು ಅವು ಇಲ್ಲದಗ್ಲೇ ತೂತಿ ತೂದು ಎಂಗ್ಲ ಇಂಚ ಮೋಕೆ ಮಲ್ಪುಡುಂದು ಗೊತ್ತು ಜತ್ತ ಅಂಚ ನಮ್ಮ ಮೋಕೆ ಮಲ್ದಲ್ಲ ತಟಪಟ ಅಭಿನ ಬಚ್ಚಿನ ಇಲ್ಲದಗ್ಲೇ ತೂಯಿನಿ ಅದೇ ಯಾನ್ ತೂಯಿನಿ ಅಲ್ಲ ಅಪ್ಪೇನು ಅತ್ತ ನಾನು ಇಲ್ಲ ಬಣ್ಣಗ ಈ ಜನ ಒಡೆ ಬೋದಿತ್ತ ಅಂತಿ ಬೋದಿತ್ತಲ್ಲ ಇಂದ ಅಪ್ಪೆಡ ಬಾತೆರ ಅಂದ್ ಬರ್ತೀನಿ ಒಕ್ಕ ಹಿರಿಯಾಗ್ಲೊಂಜಿ ಬಂಡಿನ ಬಾತೆರ ನೆನಪಾದಿತ್ತನು ತಾಯಿಯಂತೆ ಮಗಳು ನೂಲಿನಂತೆ ಸೀರೆ ಅಂತ ಒಕ್ಕ ಅಪ್ಪೆ ಬೊರ್ಲಿತ್ತಲ್ಲ ಅಂಚ ಮಗಲ್ಲ ಬೊರ್ಲಿ ಪಲ್ಲೊಂದು ಒಂಜಿ ಅಂದಾಜಿಡು ತೊಂಬತ್ತೀನಿ ಯಾ ಮಂಟ ಪಡೆ ತೂಯಿನಿ ದಾದನ ಬೊರ್ಲಿತ್ತಲ್ಲ ಮೊಲ್ಲ ಪೊಪ್ಪನ ಒಲ್ಲ ಮುಸುಂಟು ಬರುಪು ನಾನು ಅರ್ಧ ರೇಟು ಮಾರೋಡಿತ್ತು ಅವಳು ಇತ್ತೆ ಪೊದು ತೂದು ಮದ್ಮೆ ಇನಿ ಬಂಡರು ಪೊದು ಅಪ್ಪಗ ಒಂಜಿ ಪೊಣ್ಣು ತೀರ ನಂಜಿ ಕಾರ್ಯಕ್ರಮ ಉಂಟು ಅಪ್ಪಗ ದಾದ ಬಂಡ ಈರು ದಾದ ತೂದು ಪೂರ್ಣಿ ಇನ್ ಮಾತಕ್ಕೆ ತೀರ ಓಡು ಅವೇ ಅವೇ ಬೇರೆ ಮರ್ಯಾದೆ ಯಾನ್ ಇದೆಲ್ಲ ಫೋನ್ ಮಾಡ್ತಾನೆ ವಲ್ಲೆ ಹೆಚ್ಚ ಪೂರ್ಣಿ ವಲ್ಲೆ ಉಪ್ಪಣ್ಣ ಎಂಗೆ ಇನ್ನೊಂದು ಕಂಚಿನ ಮಾತ ಪಾಡಿದ ಅಭ್ಯಾಸ ಇಜ್ಜಿ ನಮ್ಮ ತೋಟೋಡು ಬೆನ್ಪಿನತೆ ಮತ್ತೆ ಮಾತ ದೋಸಿನಾಗ್ಲು ಬಂಡೇರು ಪೊಣ್ಣು ತೀರ ಪೋಪಿನತ ನಿನ್ನ ಮುಸುಂಟೆ ಇಡ್ಡೆ ಜನ ತೀರ್ಥಾಲ ಇಡ್ಡೆ ಪಡ್ ರಡ್ಡು ಪಾಡೋಣ ಅಂಚಿನ ರಡ್ಡು ಪಾಡೋಣ ಹೆಂಗ್ ನಡಪೆರ ಮತ್ತ ಬಂಗಾಣ ಬೇತಾಕ್ಲ ಪಾಡ ಬಂಗಾಣ ಬೇತಾಕ್ಲ ಬೇತಾಕ್ಲ ಅತ್ತಿ ಎನ್ನವಿ ಎಂಕಿದೆ ಈ ದಿನ ಪಾಡ್ದಿನ ಫಸ್ಟ್ ಅಂಚ ನಡಪೆರ ಮತ್ತ ಬಂಗಾಣ ಮುಕ್ಲ ಇಲ್ಲದ ಜಾಲದೆ ಕೊಟ್ಟು ತಾರೆದ ಗುಂಡಿತ್ತು ಐಕ್ಯ ಪೂರ್ಣಿ ನಾಚಿಕೆ ಅದು ಪೋತುಂದ ಅದೇ ಪೋತುಂದ ದಾದ ತೂದು ಪೂರ್ಣಿ ಬಂಡ ಯಾನ್ ತೂದುವೆನ ಪೂರ್ತಿ ತೂವಂದೇ ಪೂರ್ಣಿ ತೂಣ ಹೆಂಗ್ ಗೊತ್ತಿಲ್ಲ ಅವಳು ಗುಂಡಿ ಉಂಡು ಅಂಚತ್ರ ರಮಣೆ ಅಂದಾದ ಬನ್ನಿ ಪೊಣ್ಣು ತೀರ ಪೊನ್ನಗ ಪೊಣ್ಣನ ಗುಣ ಇಜನ ಪೊರ್ಲು ದಾದ ತೂದು ಇಷ್ಟ ಇನ್ ಈರಾರಿಗೆ ಪೂರ್ಣಿ ಎನ್ನ ಮರಿಗೆ ಅನೇ ಕಡೆ ಬೊಕ್ಕದಿತ್ತು ಅವನು ಒಣಸು ಒಣಸಿಗೆ ಅಲ್ಲ ತಾರದ ಗುಂಡಿಡೆ ಅಲ್ಲೇ ಓಳು ಎನ್ನೊಟ್ಟಿಗೆ ಬತ್ತಿನ ಒರಿ ಮಗೇನಲ್ಲ ಕೇರ ಬೈದ್ಯ ತಾರದ ಮಲ್ಲ ಬೇರೆ ದಿಕ್ಕಿನಿಂದ ಮಿತ್ತು ಬೈದಿನಿ ಇಜ್ಜಿ ನನ್ನ ಮದಿ ಮೇಲೆ ಬಯ್ಯ ಉಂಟ ನಾಡೋಡಿತ್ತನು ಸ್ವರ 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 ಅದ ಉಂಟಲ್ಲ ಇರ್ಪದ್ಮದಕ್ಕ ಭಾರಿ ಖುಷಿಯಾಡಪ್ಪ ಎಂಗಲ ಕಾರ್ಯಕ್ರಮ ಅಂಚೆ ದಾದ ಪಂಡ ಏನ ಎಡ್ಡೆ ಪ್ರತಿಬಿತ್ತು ಎಂಗ್ಲ ಇನ್ನು ಇದೇ ಜಗತ್ತಿಗೆ ದೋಚ್ಪವ ಅಂಚನ ಕೆಲಸ ಮಾಡ್ಬೋದಲ್ಲ ಮೇರೊಂಜಿ ರಡ್ಡು ಪದ ಒಂಜಿ ರಡ್ಡು ಸಾಲ್ ಪದ ಅಲ್ಲಿ ಸ್ವರಜ್ಜಿ ಅಲ್ಲಿ ರಡ್ಡು ಬಲ್ಲಿ ಕೇಂದ್ರ ಬಂದು ಪೋಂಡು ಎಲ್ಲ ಕುಟುಂಬದ ಮಾತ್ರ ಟಿವಿ ಎದುರುಕೊಳ್ದು ಇನ್ನು ಸ್ವರಕ್ಕೆ ಬೇರೆ ಬನ್ನ ಅಕ್ಲು ಪೋಯ್ಬೇಕ ನಮ್ಮ ಬೊಗ್ಗಿ ಉಂಟು ಅವು ಜೋರು ಪದ ಅನ್ಕೊಂಡು ಯಾಪಲ ಬನ್ಪಿನ ಬನ್ನಚ್ಚಿ ಬೇತೆ ಬನ್ನು ಹೌದೇ ಕೇಂದ್ರ ಕೇಂದ್ರ ಸಾಕಾತ ಮುರ ನಿನ್ನ ಕುಂಟಾರ್ದನಕ ಬಂಡತ ಅತ್ತ ಅವೇನ್ ಪನೊಚ್ಚಿ ಇಂದಿ ಅವೇನ್ ಪನೊಚ್ಚಿ ಎನ್ನ ಕಂಬಾಯಿ ಚಿಪ್ಪಡು ಚೀರಾತನ ಬೇತೆ ಬೇತೆ ಇನಿ ಬೇತೆ ಯಾಪಲ ಕನ್ನಡ ಇನಿ ಹಿಂದಿ ಅಂದ ಹೌದಾ ಉಂಡಾಂಡ ನಮಕ್ ಅರ್ಥ ಅವಡೆ ಆಪಜಿ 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 ಈಗ್ಲಿತ್ತ ಪದ ಬಂದ್ರೆ ಒತ್ತಾಯ ಮಲ್ಪರತ್ತ ನಿಗ್ಲು ಒತ್ತಾಯ ಮಲ್ಪರೆ ಸುಲಭ ಪದ ಬಂದ್ಬಿನಗ್ಲಿಗ್ ಭಾರಿ ಭಂಗ ಉಂಟು ಅಗ್ಲಿ ಸುರುಕು ದಾದನ ತಿಕ್ಕುಜಿಗೆ ಕರೆಕ್ಟ್ ಸುರು ತಿಕ್ಕುಜಿ ಸುರು ಅವೇ ಸುರುವೆ ತಿಕ್ಕುಜಿ ಅಯ್ಯೋ ಶ್ರುತಿ ತಿಕ್ಕುಜಿ ಶ್ರುತಿ ಅಲ್ಲ ಅಪ್ಪೆ ಕಮಲಣ್ಣ ಹೊರ ಬರ್ಪಲ್ಲ ಇನ್ನಿ ಚುಂ ಚುಂ ಒಡೆಗೋ ಜಾತ್ರೆ ಪೋತಲ್ಲ ಅಷ್ಟಮಿ ತಾಳ ಅಷ್ಟಮಿ ಅತ್ತ ಜಾತ್ರೆ ಬತ್ತಿರಲ್ಲ ಮೊಲೆ ಬರೋಡು ಚುಂ ಚುಂ ಆಲಿಲೆ ಮರದಿಂಗಿಲಿದೆ ಬಾಬಾ ನಲಿದೆ ಸಕ್ಕರೆ ಬೆಲ್ಲ ಚಕ್ಕುಲಿ ಎಲ್ಲ ಬಂದರೆ ಕೊಡುವೆ ಬರದಿರೆ ತಿನ್ನುವೆ ಬಾರೋ ಬೇಗ ಹಾಕು ಲಾಗ ಉಳ್ಳಾರತ ನಮ್ಮ ಪೋಯರ ಅಂದ್ ಖುಷಿ ಇಟ್ಟು ಅವು ಬಂಡಾಲು ಒರೋನೆ ಹಿಂದಿ ಬಂಡಲ್ಲತ್ತ ಅಲ್ಲಿ ಆಪಲ ಪನ್ಪಿನ ಒಂಜಿ ಪದ ಉಂಡು ಎಡ್ಡೆ ಒಂಜಿ ಅವು ಕೊಡತ್ತಿಲ್ಲ ಮಲ್ಲಿ ಇಂಚ ಪದ ಬನ್ಪಲ್ ರಮೇಶ್ ಬನ್ನೋಚೋ I ಮೇಸ್ತ್ರಿ ರಮೇಶ್ ರಮೇಶ್ ಮೇಸ್ತ್ರಿ ರಮೇಶ್ ಮೇಸ್ತ್ರಿ ಒಂಜಿ ರೈಲ್ವೆ ಸ್ಟೇಷನ್ ಪದ ಬನ್ನೊಂದಿತ್ತು ನಾ ಪೆನ್ಲೆ ತುಂಬೋದು ಬಾರಿ ಮಲ್ಲ ಪದ ಬನ್ಪಿಲೆಕ್ಕ ಮಲ್ತೇತ how Ramesh ಮೇಸ್ತ್ರಿ ಅತ್ತಿ ಇಮೇಶ್ ರೇಷ್ಮಿ ಉಮೇಶ್ ವಂಡೆ ರಮೇಶ್ ಮೇಸ್ತ್ರಿ ಆಯ್ತು ಬನ್ನಿ ಮುರನ್ ಸಾರನೆ ಅಲ್ಪನಾಗ ಓಕೆ ದುಮದ ವರ್ಷದ ಓಕೆ ಅಂಚ ಐತ ಮದಿಮೆ ಮದಿಮೆ ಅದ ನಿಕಲ್ ಸುರುಕು ಹನಿಮೂನ್ಗೆ ದೂರ ಪೋಯಿಂದು ಹನಿಮೂನ್ಗೆ ದೂರ ಪೋಯಿಂದು ಎಂಗ್ಲ ಅಣ್ಣನ ನಡೆ ಬೋತ ಅತ್ತೆ ಹನಿಮೂನ್ ಕಣ್ಣನಿ ಬಿಡಿ ಮದ್ಮೆ ಸುರುಕು ಓಡೆನ ಪೋಪುನ ಈಗ ಎಂಗ್ಲ ಇಡೆ ಬೋತ ದೇವಸ್ಥಾನ ಬೋತಾರತ್ತೆ ದಾದ ಗೊತ್ತಿರ ಬಣ್ಣ ಮದ್ಮೆ ಅದು ಕಣ್ಣನಿ ಬಿಡಿದು ಓಡೆ ಪೋಂಡಲ್ಲ ಹನಿಮೂನ್ ಓಡೆ ಬೋಂಡಲ್ಲ ಓಡೆ ಪೋಂಡಲ್ಲ ಬರಿದಿಲ್ಲ ಬೋಂಡ ಅವಿಂಚ ತಮ್ಮನಗಲಿ ಅವೇ ತಮ್ಮನ ಗಂಡವನ್ನೆಲ್ಲ ಅವು ಬಾರಿ ಮಲ್ಲ ಕತೆ ಅಪ್ಪಗೆ ಎಂಕ್ ಇಂಚು ಕೊಲ್ಲೂರು ಪೋಡುದು ಮನಸ್ಸಿತ್ತು ದೇವಸ್ಥಾನ ಅಂದ್ ಆಡೆ ಬರ್ರ ಮೋಲ್ ತಯಾರಿಚ್ಚಲ್ಲ ಅವ ಕಡಲ ಬರಡೆ ಮತ್ತೆ ಪೋಡದು ಯಾನ್ ಕಡಲ್ಡ್ ಮುರುಕುವೆ ಅಂದ್ ಕಡಲ್ಡ್ ಹಿಡಿದು ಮಲ್ಲ ತರುವೆ ಉಂಡು ಅಂದ್ ಕಪ್ಪೆ ಒಲ್ಲೆ ಅಂದ್ ಕಪ್ಪೆ ಒಲ್ಲೆ ಕಪ್ಪೆ ಒಲ್ಲೆ ಮತ್ತೆ ಕಡಲ್ಡ ಜನಲ್ಲ ತೋಡುನು ಕಡಲ್ ನಿನ್ನ ಮತ್ತೆ ಇಂಚ ಸುದೇಟು ಪೋಯಿನ ಇಂಚ ಅಲೆಗೆ ಅಲೆಗಿಡಿ ಮೈಸೂರು ಪೋಡುನು ಸಂತೆ ತಿರ್ಗೆರೆ ಮೈಸೂರು ಬೋಡೆ ಸಂತೆಗೆ ಮುಲಿಜ್ಜ ಅರಮನೆ ಅರಮನೆ ಹತ್ರತೆ ಆಚಿನ ಹತ್ತು ದುಂಬೆ ಉಂಡು ಏನಲ್ಲ ಸರ್ಕಸ್ ಡೇರೆ ಎಂತುದು ಅರಮನೆ ನಿನ್ನ ಅಂಚ ಆಡೆ ಬಾರಿ ಹಿಂಗ್ ಮನಸ್ಸಿದೆ ನಾನು ಚಳಿತ ಪೊರ್ತುಡು ಮದುವೆ ಆತನೆ ಹಿಂಗೆ ಚಳಿ ಮಾತ್ರ ತಡೆಯರ ಅಂದು ಉಬ್ಬೆ ಸಿತ್ತಿನ ಉಬ್ಬೆ ಸಿತ್ತಿನ ಹಿಡಿದಾರೆ ಉಬ್ಬೆ ಸೆಚ್ಚಿ ಮಾರೆ ಚಳಿ ಮಾತ್ರ ತಡೆಯರ ಅಭಿಜಿ ಅಂತ ಯಾನ್ ಬಣ್ಣ ಹಾಲ್ ತಯಾರಿಸಲ್ಲ ಹಾಲ್ ಬಣ್ಣನೇ ಅಂತಾರೆ ಸುರುಕೆ ಭಿನ್ನಾಭಿಪ್ರಾಯ ಬೈದ ಅಂತಪ್ಪ ಬಿನ್ನೇರು ಅಡು ದಿನ ತುಂಬ ಇದೆ ಭಿನ್ನಾಭಿಪ್ರಾಯ ಗಲಾಟೆ ಗಲಾಟೆ ಅಪ್ಪ ನಡೀತೇನೆ ಬಕ್ಕದಾದ ಅಲ್ಪ ಕಣ್ಣ ಬಿಡ್ದು ಬಂಡ ಒಂಜೆಗೆ ಬೆಚ್ಚ ಅನ್ನ ಕೂಡ ಒಂದು ತವಳೆ ಹೊಡತಿ ಜನ ಮನದಂತ ಕೇಳಿ ತೂಬತ್ತೋಚ ಅಂಚೊಂದು ಇತ್ಯರ್ಥ ಬತ್ತು ಬಾರಿ ಬರಲು ಬೋದು ಬತ್ತ ಸುರು ಗಲಾಟೆ ಅಲ್ಲ ಬಾರಿ ಬರುದು ಹನಿಮೂನ್ ಬೋದ ಅರೆ ಅರಮನೆ ತೋಡಿ ಕೊಲ್ಲೂರು ದೇವಸ್ಥಾನ ತೋಡುದು ಕಡೆ ಕಡೆಗೆ ಪೋದು ಬತ್ತಿಂದು ಓಯ್ ಮನ ನಮ್ಮ ನಮ್ಮ ದಾದೆ ಗಲಾಟೆ ಮಲ್ಪಿನಿ ಮನದ ನಮ್ಮ ಒಂಜೆ ಇಲ್ಲಡೆ ಬದುಕೋಚ ಅಂಚೊಂದು ಇತ್ಯರ್ಥ ಬತ್ತು ಒಂದು ಕೆಲಸ ಮಲ್ತ ಯೋಚನೆ ಮಲ್ತದ ಯಾನೆ ಅನ್ನತೆಗೆ ಕೊಲ್ಲೂರು ಬಾಯ ಅಲ್ಲ ಅಲ್ಲತೆ ಮೈಸೂರು ಬಾಯ ಜಾನು ಮನದನ್ಯ ಬೈದೆ ಎಂಕ್ ದರ್ಶನ ಬೇಗ ಆತು ನಾಲ್ ಬನ್ನಾಗ ಒಂಜಿ ವಾರ ಆತು ಅಲ್ಲಿ ಉಲಾಯಿ ಬೊಗ್ಗೆರ ದ್ವಾರನೇ ದಿಕ್ಕಿದ್ದೀಗೆ ಪೂರ ಒಂಜೆಲೆ ಕೊಂಡು ಸುತ್ತೆ ಹೊತ್ತಿದ್ದು ಇಜ್ಜಿ ನನ್ನ ಎಂಕ್ಲ ಅಪ್ಪಗನೆ ಪೆಟ್ಟು ಗಲಾಟೆ ಮಲ್ತದ ಬೇತೆ ಬೇತೆ ಹೊಡಿತಂದ ಇದು ಬಿಡ್ದಿತ್ತೆ ರಮೇಶಣ್ಣನೊಟ್ಟಿಗೆ ಪೊಡಿ ಅಪ್ಪಗನೆ ಏನಂದ್ರೆ ಬಿಡು ಆತಂದ ನನ್ನ ಬೇತೆ ಬದು ಇದು ಅದು ಅಂಚ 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 ಆವಡು ಇತ್ತೆ ಮದ್ಮೆ ಅದು ಏತ್ ವರ್ಷ ನಿಕ್ಲೆ ಎಂಗ್ಲ 10 12 ವರ್ಷ 12 12 ವರ್ಷ ಇಜ್ಜಿ ಏನ್ ನಡೆದ್ರೆ 8 ವರ್ಷ ತುಂಬೆ ಆತನ 10 ವರ್ಷ ಕರಿ ವರ್ಷ ನವರಾತ್ರಿ ದಾನಿ ಇಡೀ ಗುದ್ರಲ್ಲಿ ತಗೋತೀನಿ ನವಮಿ ದಾನಿ ನವಮಿ ದಾನಿ ದಾದಿ ಹೋಗ್ತೀನಿ ಮಂಡ ಒಂದು ವರ್ಷದ ನೆನಪು ಓಡತ್ಲೆ ತಗೋತೀನಿ ಈ ಸರ್ತಿ ದಶಮಿ ಯಾವತ್ತು ಕಂಗ್ರಾಚುಲೇಷನ್ ಕರಡಿ ದೇಶ ಕರಡಿ ದೇಶ ಅಲ್ಲ ಪಿಲಿ ದೇಶ ಸುಮಾರು ಮದ್ಮೆ 10 ವರ್ಷ ಅನ್ನತ್ತೆ ಐಕೊಂದು ಶುಭಾಶಯ ಬನ್ನಿ ಅಂತ ಬೇಜಾರು ಅಲ್ಲ ಇದು ತಪ್ಪುನತೆ ಅಂಚ ದಾನಿ ಇರೇ ಮದ್ಮೆ ಬಂದ್ರ ಆಯ್ತು ಅತ್ತೆ ಮದ್ಮೆಗೆ ಆನಿ 10 ವರ್ಷ ತುಂಬು ಅಂತೆ ಯಾನ್ ಅಪ್ಪಗಲ ಬಿಸಿ ಇತ್ತೆ ಅಂಚೈತೆ ಮದ್ಮೆ 10 ವರ್ಷ ಅನ್ಮಾಡತ್ತೆ ಮದ್ಮೆ 10 ವರ್ಷ ಆದ ನಿಕ್ಲಿ ಸತ್ಯ ಪಂಡ ಏರ್ಲ ನಂಬುಜೆ ಮದ್ಮೆ 10 ವರ್ಷ ಆನಂದ ಏರ್ಲ ನಂಬುಜೆ ನಂಬಲೆ ಮಾರಿ ಆತ ಖರ್ಚು ಮಾಡ್ತದೆ ಸಾಲ ಮಾಡ್ತದೆ ಅಂಚೆ ತಂಚತ್ತೆ ಮುರಾಣಿ ಮರಾಣಿ ತೀರ್ಸಾಯಿನಿ ಅಂಚೆ ತಂಚತ್ತೆ ನಿಕ್ಕಲ್ ಮದ್ಮೆ 10 ವರ್ಷ ಆನ ನಿಕ್ಕಲ್ ಒಂಜಿ ಕೊಲ್ದಿನ ಪೊರ್ಲುದುಲೆ ಮುರಾಣಿ ಮದ್ಮೆ ನಕ್ಕಲಗ ಸೆಕೆಕ್ಕೆ ಇಂಚ ಚಳಿಕ್ಕೆ ಇಂಚ ಅವಡ ಮದ್ಮೆ 10 ವರ್ಷ ಆದನಕ್ಕೆ ಇಂಚು ಪೊಡನ ಈ ಮೋಕೆಡು ಪೊಡನ ಮುಖ್ಯವಾದ ಬೋಡಿತೀನಿ ಅನ್ಯೋನ್ಯತೆ ಅನ್ಯೋನ್ಯತೆ ಈ ಸಮಾಜ ಅಡಿತ್ತೆ ಅನ್ಯೋನ್ಯತೆ ಪಣ್ಪುಣನೇ ಇಜ್ಜಿ ಇರ್ತೆ ಈ ಸಮಾಜಕ್ಕೆ ಪಣಡು ಅನ್ಯೋನ್ಯತೆ ಪಣದಾದ ಅನ್ಯೋನ್ಯತೆ ಪಣದಾದ ಧೈರ್ಯ ಬಲ್ಲೆ ಮಾತಿರಿ ಏನು ಚೂರು ಇದ್ರು ಬಲ್ಲೆ ಅವ ಅವ ಅನ್ಯ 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 ಅನ್ಯೋನ್ಯತೆ ಪಣದಾದ ಅಂಚ ಅನ್ಯ ಅನ್ಯ ಅನ್ಯೋನ್ಯತೆ ಅನ್ಯೋನ್ಯ ನಮಕ್ ತಮ್ಮನ ಬರ್ದಿನ ಅನ್ಯೋನ್ಯತೆ ಅಂಚದಲ್ಲ ಅಂಚ ಅನ್ಯ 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 ಐನೂರು ಅಂತವ್ರು ಏನು ಕೆಮರನೆ ಹೊರ ಸ್ಟಾಪು ಆತ ಬಂಗದ ಪ್ರಶ್ನೆ ಏನು ಮಾತಕ್ಕೆ ಏನು ಹಚ್ಚವೆ ಹೋಯ್ತು ಇರಾಗ ಅನ್ಯೋನ್ಯತೆ ಕಷ್ಟ ಅಲ್ಲ ಅವು ಜೋಕುಲು ಮಣ್ಣಿ ಆಗಿಲ್ಲ ಅವನು ಈ ಅನ್ಯೋನ್ಯತೆ ಬಿಡ್ಚಿ ಆದರ್ಶ ದಂಪತಿಲಿ ಬಣ್ಣ ಚೊಪ್ಪೋಡು ಎಂಗ್ಲಿಕ್ಕೆ ಇತ್ತು ನಾನು ಅರೆಗಲನ ಮರಿಯಲನ ಇಲ್ಲದ ಕೇಳಿದೆ ತೂಪೋತದಿತ್ತು ನಾನು ಹೋಟೆಲ್ ಪಾರ್ಸಲ್ ಕನಪಿಲೆ ಕಾಯ್ಜಿ ನಾನು ಆದರ್ಶ ದಂಪತಿಲಿ ಬಣ್ಣ ದಾದ ಆದರ್ಶ ದಂಪತಿ ಬಣ್ಣ ದಾದ ಅಣ್ಣ ಈ ಆದರ್ಶ ದಂಪತಿ ಬಣ್ಣ ದಾದ ಗೊತ್ತು ಆದರ್ಶ ದಂಪತಿಲೊಂದು ಬಣ್ಣ ಆದರ್ಶ ದಾದಿ ಒಂಚಂಡೆ ಬೊಕ್ಕದ ನನಗೆ ಪರಕೆ ಬಾಕಿತ್ತು ನಮ್ಮ ಅಣ್ಣ ಇವರಿಗೆಲ್ಲ ಫೋನ್ ಮಾಡ್ತು ಬಂಡ ಈ ಆದರ್ಶ ದಂಪತಿಲಿ ಬಣ್ಣ ದಂಪತಿಲಿಗೆ ಗಡಿ ಗಡಿ ದರ್ಶನ ಬರಬಲ್ಲಿ ಗಲಾಟೆ ಗಡಿ ಗಡಿ ಗಲಾಟೆ ಆರಬಲ್ಲಿ ಆದರ್ಶ ದಂಪತಿ ಕರೆಕ್ಟ್ ಆದ ಬಂಡಿರಿ ಕಣ್ಣನಿ ಬಿಡಿದು ಬಂಡ ಅರ್ಜನಕ್ಲ ಸಮಾನತೆ ಪಾಲ್ಬೋಡು ಅಂಚೆ ನಿತ್ಯ ಕೆಲವೊಂದು ಪ್ರಶ್ನೆ ಪದ್ಮದ ಕಡೆಗೆ ಏನೊಂದಿಲ್ಲ ಪದ್ಮದಕ್ಕ ನೀರು ಬರ ಕೆಲಸ ಬಂಡೇರ ಕೇನಿಂದ ಉತ್ತರ ಗುರುವಾಣಿ ದಾದ ಪೊಡಿಗೆ ಅಪ್ನೆ ದಾದಿ ಅವು ಬಿಡಿ ತರ್ಪೋಯ ನಮ್ಮ ಕ್ಯಾಮರಾ ಅವೇ ಇಂತು ಉಣಗನೆ ಪೊಡಿಗೆ ಅಪ್ನಿ ಅಂದ್ಲು ಪೊಡಿಗೆ ಅಪ್ನಿ ಇಂಕ ಕೋಡಿ ರಾತ್ರಿ ಚೆಪ್ಪು ನಾವು ಕೊಂದು ಕೊಡ್ತೀರಿ ಕಾಂಡ ಮಟ್ಟ ತೂ ಒಂದು ಗುಲ್ಲ ದಾದ ನಿಕ್ಕ ಆತ ಪೊಡಿಗೆ ಆಪುನ ನನ್ನ ದೈವಗ ನಿಪ್ಪುವೆನ್ ಪೊಡಿಗೆ ಆಪುನಿಗೆ ದೈವಗ ನಿಪ್ಪುವೆನ್ ಅಂದ್ ನಾ ಎನ್ನ ಏನು ಮತ್ತೆ 2 ವರ್ಷ ಅಂಡ್ ಬಾರಿ ಬಂಗೋಡುಲ್ಲೆ ಒಳ್ಳಿದೆ ಎನ್ನು ಯಾನ್ ಬಂಗಾರದ ಪೂ ಎನ್ನೆ ಖಾಲಿ ಬಾತೆರ್ರ ಬೋಟಿಗೆ ಎಡು ಬಾ ದೈವಗ ಬಂಗಾರದ ಪೂ ಅದು ಹಿರೇಮಲ್ಲೇಜಿ ಯಾನ್ ಕೂಡ 2 ವರ್ಷ ಬೇನೋಡೆ ಅಂತ ಎಂಚಿನ ಈ ಪೊಂಜನಕಲ್ನ ಅವಸ್ಥೆ ಸಾದಿ ನಡಪನ ಕಲ್ಲು ದಂಟಿನ ಫರಕೆನೆ ಅನ್ಪಿನಿ ಅದು ಅದನ್ನು ದೋಸಡೆ ದಂಟಿನಿ ಅವಳು ಕಲ್ಲಿತ್ತಿದೇ ದಂಟಿನಿ ಆ ಕಲ್ಲನ್ನು ಬರಿಕೆ ದಕ್ಕುನಾಗ್ಲಿ ಇರಲೇ ಅಂಜ ಅಂಚ ಆವಡು ಪ್ರಶ್ನೆ ಅಂಚ ಕೆಮರದ ಎರಡು ಸುರುತ ಪ್ರಶ್ನೆ ದಾತ ಪಂಡ ಅದು ಕೈ ಕಂಡ ನೀನು ಬಡಿದಿ ಎಂಚ ತೋಡು ಕಂಡ ನೀನು ಬಡಿದಿ ಎಂಚ ತೋಡದಿ ಕಂಡ ನೀನು ಬಡಿದಿ ಈಗ ಎಂಚ ಬರ್ಪು ಅಂಚ ಉತ್ತರ ಕೊರ್ಲಿ ಇಂಚನೆ ಬೇಡ ಅಂಚನೆ ಬೇಡ ಅಂದಲ್ಲಜ್ಜಿ ಕಂಡ ನೀನು ಬಡಿದಿ ಎಂಚ ತೋಡು ಅರೆ ಪ್ರಶ್ನೆ ಅರ್ಥ ಇಜ ಸಮಾರ್ಥ ರಡ್ ಸರ್ತಿದೆಯಲ್ಲ ಅವ ಅಂಚತ್ತವನ್ಯಾನು ವಾ ಭಾವನೆ ತೋಡುಂದು ಅಯ್ಯೋ ಭಾವನೆ ಅಂಚಗೇನುಂಡದಿ ನಮ್ಮ ಈ ತುಳುನಾಡು ಮಾತೆರ್ಲ ಒಂಜಿ ಕೂಡು ಕುಟುಂಬ ಬದುಕುನು ಪಂಡ ಒಂಜಿ ಇಲ್ಲಡ ಅಪ್ಪೆ ಅಮ್ಮೆ ಮೆಗ್ಗಿ ಪಲೆ ಮಾಮಿ ತಮ್ಮಲೆ ಕಂಡನಿ ಬಡಿದಿ ಪೂರ ಒಟ್ಟು ಕರಿನಗ ಪಾಪ ಒಂಜಿ ಕಂಡನೆ ಬೇತನೆ ತುಯರಾಪನೆ ನಾ ಇನ್ನು ಗೂಡುಡು ಬರ್ದಿಲ್ಲ ಅದಂಚ ಆಪ ನಾನು ಆಪ್ ಜೊತೆ ಐಕೆ ನಮ್ಮ ಕಂಡನಿ ಅಲ್ಲ ಮೆಗ್ಗಿ ಪಲೆಯನ ಭಾವನೆ ತೋಡಪ್ಪ ಅಂಚ ತೂದು ತೂದು ಇಂಕ ಒಂಜಿ ಬಾಲೆಲೆ ಮಲ್ಲ ಭಾವನೆ ನಿಯಪ ಬದಲ್ ಮಲ್ಪಲ ಅಪ್ಪ ದೇವರು ಕೊರುವೆ ನನ್ನ ಪ್ರಶ್ನೆ ಎಂದದ್ದು ಹಿಂಗ ದುಂಬುದ ಪ್ರಶ್ನೆ ದಂಚಿ ಪೂಪಾನು ಇತ್ತೆ ದುಂಬುದ ಕಾಲಾಡು ಪೂರ ಇಂಚ ಇತ್ತಿನ ಬಂಡ ಕಣ್ಣನ್ನು ಪುದರ್ ಬೊಡಿದಿ ಬಂದು ಲೆಪ್ಪೆರೆಜ್ಜಿ ಅಂಡ್ ಇತ್ತದ ಫ್ಯಾಷನ್ ಕಣ್ಣನ್ನು ಪುದರ್ ಬಂದು ಲೆತ್ತೊಂದು ಒಂದು ಸರಿಯೇ ತಪ್ಪ ತಪ್ಪು ಇಂಚ ಅದು ಇಂಚಿನೇ ಒಂಜಿ ಕಂಡನಿ ಬಂಡ ಏರು ಕಂಡನಿ ಬಂಡ ದೇವರಿಗೆ ಸಮಾನ ದೇವರಿಗೆ ಗರ್ಭಗುಡಿ ಹಿಡಿದು ಬಕ್ಕ ನಮ್ಮನೆ ಕಾಯಿ ಒಂಜಿ ಹಾಕು ಸೇರನ್ನು ಬಚಾವತ್ತ ಇಜಿನ ಮಂಡೆ ಬಿಡೋದು ಯಾಪ ನೆಲ ಸಂತಾನ ಅಂಚತ್ತಿ ಒಂಜಿ ದೇವರಿಗೆ ಸಮಾನ ಕಣ್ಣನ್ನ ಪುದರ್ನ ಎದುರು ಎದುರು ಬಂದು ಲೆಪ್ಪುನ ಬಂಡ ಪರಿಸ್ಥಿತಿ ಓಡೆತ್ತನಿಯೇ ಪಿರೌಡ್ಲೆ ಪೊಲೆ ಶೇಖರೇ ಬೇಟೆ ಹೋತಿ ಇನಿ ಈತ್ರೇಟೆ ಮೇರ್ನ ಪುದರ್ ಏನ ಲೀದನೆ ಕೇಳಿ ಒರಲ ಒರನಲ ಪಂತಿಜ 10 ವರ್ಷ 10 ವರ್ಷ ಒರಲ ಬುಲ್ಕು ಬುಲ್ಕು ಆ ಬಿಲ್ಕುಲ್ ಒರಲ ಬಂದಿದೆ ಅಜ್ಜಿ ಇರ್ ಲಕ್ಕಿ ನಮಗಿನ ಕುಲ್ ಕುಲ್ ಓಡಿ ಇರ್ ಲಕ್ಕಿ ಬಂಡಾರ ಅಂಚ ತಾರ್ ಪುದರ್ ಬಂದಿರುತ್ತೆ ಇರ್ ಅದೃಷ್ಟ ಬಂತೆ ನಾನು ಇಂಗ್ಲಿಷ್ ಲಕ್ಕಿ ಇಂದ ಬಂದೆ ಯಾನ್ ತುಳುಟು ಲಕ್ಕಿ ಅಂಚ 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 ಒರಲ ಪುದರ್ ಬಂದಿರ ಇಂಕೊಂಡ ಅನ್ಕಿ ಜಸ್ಟ್ ಕೆನ್ನು ಇತ್ತ ಇಲ್ಲಡು ಮೇರಿ ಇಜ್ಜನ್ ನಂಬಗ ಎರಡು ಬದುಕೆ ನೀರಿನ ಕಣ್ಣನ ಪುದರ್ ಎಂಚ ಅಪ್ಪಗೆ ಎಂಚ ಬನ್ಪರ್ ಇದು ಎಂಚ ದೇವರ ಪುದರ್ ಬಂಡ ಮಾತ್ರ ಇಲ್ಲ ನಮಕ್ ಮಸ್ತ್ ದೇವರು ಇಲ್ಲ ಎಂಚ ಬನ್ಪರ್ ಐಕೆ ಅಯೋಧ್ಯದ ದೇವರದು ಬಲ್ಲ ಏರೇ ಗೊತ್ತವ ನೀನಿ ಅಯೋಧ್ಯದ ದೇವರ ಬಂಡ ಕೃಷ್ಣೆ ಅತ್ತಿಯೇ ಗಣಪತಿ ಇರು ವರ್ಷಗೊರಲ್ಲ ದೇವಸ್ಥಾನ ಕೊಡವಿ ರಾಮೆ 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 ರಾಮ ಎನ್ನ ತಪ್ಪಾಡವೆ ದೈವಗಂಜಿ ಪೂಯನ್ ಬಚ್ಚಿ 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 ಈ ದಿನಟ್ಟು ನೂತೆನ್ಮ ಸರ್ತಿ ರಾಮ ರಾಮ ಬನ್ನಿಕ್ಕು ಪುಣ್ಯ ದಿಕ್ಕು ಗಡಿ ಗಡಿ ದೈವನೇ ಚೆನ್ನ ಜೀವಮಾನ ಇಡೀ ದೈವಗೆ ನೋಡವು ಇಜ್ಜಿ ಯಾ ನನ್ನ ಸೈಲೆಂಟ್ ಈರ್ನ ಬುದ್ಧ ರಾಮ ಎಂದು ಒಲ್ಲ ಅನ್ಬುಜಿ ರಾಮನಾಜ ಇತ್ತದ ಕಾಲನೆ ಅಂಚನೆ ಪುಟ್ಟಿನ ಬಾಲೆ ಸಮೇತ ರಾಮ ಬನ್ನು ತಯ್ಯಾರ ಪೂರ್ಣ ಗುಲ್ಲಬ ರಾಮನ್ನೇ ಬನ್ನು ಕಾಲನೆ ಅಂಚನು ಅಂಚ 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 ಆವಡೆ ದುಮ್ಮದ ಪ್ರಶ್ನೆ ಅಂಚ ಪೋಂದ್ಲೆ ಇತ್ತಲೆ ಎಲ್ಲೆಲ್ಲಿ ವಿಷಯಕ್ಕೆ ಕೋಪ ಅಂತ ಬಿಡು ಎಲ್ಲು ಅಪ್ಪೆಲ್ಲದಕ್ಕೆ ಕಾರಣ ಆಗಿದ್ದಾಗ ಎಲ್ಲಿ ವಿಷಯ ಅದಕ್ಕೆ ಎಲ್ಲೆಲ್ಲಿ ವಿಷಯಕ್ಕೂ ಕೋಪ ಮನ್ಪೋಲಿಯಾ ಒಂದು ಕರೆಕ್ಟ್ ಉತ್ತರ ಕೊಡಿ ಕೋಪ ಈ ಕೋಪ ಬಂಡದಾದೆಯೋ ಕೋಪ ಬಂಡದಾದಂದು ಗೊತ್ತಿಜಿ ಏನಂದ್ರೆ ಕೋಪ ಬರುವ ಈತನೇಟು ಒರಲ ಕೋಪ ಬಂದಿದ್ದಾರೆ ಬಳ್ಕು ಬಿಲ್ಕುಲ್ ಮತ್ತೆ ಲಕ್ಕಿ ಮಾರೆ ಅದೇ ಕೋಪ ಬಂದು ಬಂದಾಗ ಯಾನ ಅನುಭವದ ಬಂದು ಇಟ್ಕೊಂಡು ಬುಡದಲ್ಲಿಗೆ ಏಪ ಜಾಸ್ತಿ ಕೋಪ ಬಂದ ಕಣ್ಣನಿ ಇಲ್ಲಡೆಗೆ ಲೇಟ್ ಆದ ಬಂದಾಗ ಮೇರೆ ಒರಾಳ ಲೇಟ್ ಆದ ಬರೋಡು ಇದು ಕೋಪ ಬರೋಡೈತೆ ಎಂಗೆ 7 ಗಂಟೆ ಹಿಡಿದು ಪೋಡಿಗೆ ನಾನು ಹೊರಲ್ಲ ಸೂರ್ಯಾಸ್ತ ತೂತಿ ಹೊರ ಕಂಡಿಡಿ ನಿಕ್ಕ ತೂತೆ ಸೂರ್ಯನೇ ಮುಲ್ಕಿದಿನ ತೀರ ಇಂಥ ಟಾರ್ಚ್ ಮಾಡಿದಿನ್ನ ಗೊತ್ತಿತ್ತು ಅದೇ ಹೌದು ಅತ್ತೆ ಕುಸಲ್ ನಿಕ್ಲಿಗೆಲ್ಲ ಒಂಜಿ ಕಾರ್ಯಕ್ರಮ ತೂನಾಗ ಒಂಜಿ ಖುಷಿಯಾಗೋಸ್ಕರ ಒಂಜಿ ಎಲ್ಲಿ ಆಕ್ಟ್ ಮಂತ ಒಂದಲ್ಲ ಬಂದತ್ತೆ ಮೇರ್ ಇಲ್ಲಡಿ ಲೇಟ್ ಅದು ಬೈತೀರಿ ಇದು ಕುಸಾಲ್ ಕೋಪ ಅನ್ಪುನು ದಾನೇ ಲೇಟ್ ಕುಸಾಲ್ ಕುಸಾಲ್ ಅರ್ನ ತೆಲಿಕದ ಮನೆ ಕುಸಾಲ್ ಬಂದು ಇರ್ಬೋಬರ್ ಇಲ್ಲಡು ಪುಣ್ಯ ಅನತ ಕುಸಾಲ್ ಗೆಲ್ಲ ತೀರ ಖುಷಿಯಾರ ಅಂಜನೆ ಈರ್ ಒಂಜಿ ಎರಡು ದಿನ ಉಂಟು ಎಲ್ಲ ಬಿಡುದಿಲ್ಲ ತರ ಬಿಡುದಿಲ್ಲ ತವರ ಬೈಕೇನ ಅಂಚತ್ತು ಪೆಜ್ಜರ್ ಹೋತಲ್ಲ ಕುಸಾಲ್ ಒಂದು ಕಟ್ಟದ ಕೋರಿನ್ನು ಬಣ್ಣ ದಾನೇ ಲೇಟ್ ಬೊಚ್ಚನ ದಾನೇ ಲೇಟ್ ದೇವೈ ದೇವೈ ಈರು ಇನಿ ದಾನಿ ಲೇಟ್ ಅವು ಎಂಚಿನ ಕೋಪ ಚೆಕ್ ಆಕ್ಟಿಂಗ್ ಗಂಧಗಳಿಜ್ಜ ಅಂದ ಅದರ ಅಡ್ಡೆಕ್ಲ ಭಯಂಕರ ಆಕ್ಟರ್ ಭಯಂಕರ ಭಯಂಕರ ಆಕ್ಟರ್ ಎಂಕ್ ಚೆಂಬು ಲೋಟೆ ಬರದಿಕ್ಕದು ಅಂಗನವಾಡಿಡ ಒರಿಯ ಮನ್ಪಿರದ ಒರಿಯೆ ಒರಿಯ ಮನ್ಪಿರದ ಒಟ್ಟಿಗೆ ಎತ್ತು ಜನ ಎತ್ತೇರು ಒರಿಯೆ ಕನತಿನ ಚೆಂಬು ಲೋಟ ನೀರು ಭಯಂಕರ ಒರಿಜಿನ ಬುಲಿಪರ್ ಅಂತಲೇ ಮಂತೋಜ ಏನು ಅಂಚ ಅಂತ ನಾನು ದಾನಿ ಲೇಟ್ ಕೋಪ ಕೋಪ ಬಣ್ಣ ಅಂಚ ನೇ ಉಲಾಯಿ ಪಜೆ ಪಾಡು ಅಲ್ಪ ಜೆಪ್ಪು ಹೆಚ್ಚಿನತ್ತವು ಕೋಪ ಆದಿ ಹಿಡಿದು ಬರಡು ಆದಿಗೆ ತೂಗುರ್ಲೆ ಗಾತನ ದಾನೇ ಲೇಟ್ ಇದು ಜೈಮಾತ್ಮೇಟ್ ಮಹಿಷಾಸುರೇನಾ ಅಡಿಯರ್ನೆ ಅವ್ರ ಬರು ಕೋಪ ಬಣ್ಣ ಅಂಚ ಬಾ ಎಂಕ ಆತು ಪ್ರಬಲ್ಲಿ ಆತು ಬಲ್ಲಿ ನಡ ಕೊಂಬಿಜಿ ಬೀಳುಡ ಕೊಡದು ದಾನೇ ಲೇಟ್ ಅವೇತಿ ಬೋಡ ಅವೇತಿ ಅವೇ ದೇವೈ ದೇವೈ ಮಿಂಚಿನ ಈ ಮುಸುಂಡು ಎಂಕ ಕೋಪ ಬರ್ಪುಜಿ ನನ್ನ ಲೇಟ್ ಆದ್ ಬರ್ಪುಜಿ ಮನದನಿ ಕಾಂಡೇನೆ ಬರ್ಪೆ ಬುಲಿ ಪೂಜೆ ಬುಲಿ ಪೂಜೆ ಬುಲಿ ಪೂಜೆ ಎಲ್ಲ ಕಣ್ಣು ನೀರು ಬರ್ರ ಬಿಡು ಅವಳು ಪೌಡರ್ಲ ಖಾಲಿ ಆತು ಅಂಚ ಅಂಚ ಅವಳು ದುಮ್ಮದ ಪ್ರಶ್ನೆ ಪೋಂದುಲೆ ಇತ್ತ ಕಾರ್ಯಕ್ರಮದ ಮುಖ್ಯ ಉದ್ದೇಶದ ಒಂಜಿ ಪ್ರಶ್ನೆ ಬರಂದುಲೆ ರಮಣ ಇತ್ತ ತುಲೆ ಕೋರ್ಟ್ ಕೋರ್ಟ್ ಬನ್ ದಾದನ್ ರಮಣ ದಾದನ್ ರಮಣ ಮೋನೆ ಬರ ಕೆಂಪಾತದು ತಿಗಳ ತಿಗಳ ಮೇಲೆ ಅಪ್ಪನ ಅತ್ತ ಇಂಚನೆ ಸಂದರ್ಶನ ಗೊಂಜನ ಆಟ ಆಡದ ಸೈದುಲು ಗುದ್ದಡೆ ಗುದ್ದಡೆ ಬುಚ್ಚಿ ಬುಚ್ಚಿ ಗುಜ್ಜನ ಪೋವೆ ಬುಚ್ಚಿ ಎಂಚಿನೆ ನೀರು ಬೋಡ ನೀರು ಬೋಡ ನೀರು ಬಚ್ಚಿ ಬೆತ್ತಲ ಬೋಡೆ ಅವ ಇತ್ತೆ ಬಚ್ಚಿ ಎಂಚಿನೆ ಎಂತ ಬಲ್ಲೆ ದಾದಮ್ನು ಅಮ್ಮನೂರು ಅಂತವರು ಓಯ್ನಿ ಹೊರ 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 ತಾನೇ ಪಿಜಿನಿ ಇತ್ತೆ ಪಿಜಿನ್ ತುಚ್ಚಿನ ಅತ್ತವ ಪರಂಕಿನವು ಈಚೆಲ್ಲಿ ಪಿಜಿನ ಗೀಜನ ಊರು ಉಡ್ದು ಬಲಿಪು I ಕೆಲ್ಲೆ ಮಲ್ಲೆ ಅಂದಿಜ್ಜವು ಆ ಸೈಜ್ ಅಲ್ಲ ತೊಂದರೆ ಒಂದೇ ಲೆಕ್ಕ ಕಾಯ್ಪು ನಾವು ಪಿಜಿನ್ ತುಚ್ಚಿ ನಾವು ಟಿವಿಡ್ ಬರುವ ಈ ಜವನಿ ಕೆರಿಯರ್ ಅವೇನು ಕೆರಿಯೇ ತೋಜು ಅಂತ ಎಡಿಟಿಂಗ್ ಮನ್ಪು ಎಡಿಟಿಂಗ್ ಮನ್ಪು ಅವು ಎಡಿಟೇ ಬರ್ತದೆ ತುಚ್ಚಿನ ಇನ್ನೊಂದು ಎಡಿಟೇ ಬಾಡ್ಲೆ ಅಂಚ ಅವ ಕಡೆ ತೊಂಜಿ ಪ್ರಶ್ನೆ ಅವೇ ದಾದ ಬಂದ ಮೂಲತ್ತಿಯ ಮೂಲು ಕಾಲು ಓಲೋಲು ಕಿರ್ಬಿ ಅಲ್ಲಿ ಇಂಕ ಸಮಾಧಾನ ಅವಡೆ ಅವ್ಳು ತುಲೆ ತುಲೆ ಕ್ಯಾಮರಾ ಕ್ಯಾಮರಾ ಉಂಟು ಓಕೆ ಕಡೆ ಪ್ರಶ್ನೆ ಅಂಚೆ ಬರಂದುಲೆ ತುಲೆ ಇತ್ತೆ ಕಣ್ಣನಿ ಪುಡಿದಿನ ಕೇಸ್ ಡಿವೋರ್ಸ್ ಆಪ್ನ ಕೇಸ್ ಕೋರ್ಟ್ಗೆ ಪೋವಂದಕ ದಾದನ ಉಪಾಯ ಉಂಟಾ ಕಣ್ಣನಿ ಪುಡಿದಿನ ಕೇಸ್ ಕೋರ್ಟ್ಗೆ ಪೋವಂದಕ ದಾದನ ಉಪಾಯ ಉಂಟಾ ಸಮ ಬಿಜಿನತ್ತವು ಕುಂಪಾದ ಪುಡು ಭಯಂಕರ ಉರಿ ಉಂಟು ಬಿಜಿನ ಬಿಡ್ಲೆ ಲಾಸ್ಟ್ ಕಡೇತ ಪ್ರಶ್ನೆ ದಾದ ಬಂಡರ ಕಣ್ಣನಿ ಪುಡಿದಿನ ಕೇಸ್ ಕೋರ್ಟ್ಗೆ ಪೋವಂದಕ ದಾದನ ಉಪಾಯ ಉಂಟಾ ಉಪಾಯ ಉಂಡು ಇತ್ತೆ ಮದಿ ಮಾಯಿನಕ್ಲೆ ಪನ ನನ್ನ ಆಪಿನಕ್ಲೆ ಗಂಡ ಪನವಲ್ಲಿ ಇತ್ತೆ ಪೊಣ್ಣು ಅಣ್ಣನ ತೋಡ ಅಣ್ಣ ಪೊಣ್ಣನ ತೋಡ ಮದುವೆ ವಿಷಯ ಮಾತ ಪಾತ್ರೆ ಮದುವೆ ದಾಡಮಟ್ಟ ಬತ್ತನಲ್ಲ ಮದುವೆ ಆಯರ ಬತ್ತಿ ಮದುವೆ ಆಯ ಜಲಕ ಜನ ಕಣ್ಣ ಬಿಡದ ಲೆಕ್ಕನ ಒಪ್ಪಡು ಒಂದು ವೇಳೆ ವೈಮನಸ್ಸು ಭಿನ್ನಾಭಿಪ್ರಾಯ ಬತ್ತನ ನನ್ನೆಲ್ಲ ಕೇಸ್ ಕೋರ್ಟ್ ಪೋಡು ನಿಜ ಪೊಣ್ಣನಿಲ್ಲ ಪೊಣ್ಣ ಪೋಲಿ ಅಣ್ಣನಿಲ್ಲ ಕಾಣ ಪೋಲಿ ಏತು ಸುಲಭದ ಉಪಾಯ ಬೊಕ್ಕೆ ಇಂಚಿನಕ್ಕೆ ನಾಲ್ ಹಿರಿಯರ ನಡುವೆ ಇಲ್ಲದೊಲ್ಲ ಇತ್ತಿರ್ತಾವಡ ಕಣ್ಣನಿ ಬಿಡ್ದಿನ ಗಲಾಟೆ ಇಡೀ ಊರು ತೋಜುಲಕ ಕೋರ್ಟ್ ಉಬ್ರ ಪೋಡ ಅಂದ್ ಇತ್ತದ ವಕೀಲರೇ ಬರ್ಪಿನ ಕೇಸುಲ ಕಣ್ಣ ಬಿಡಿದು ಬೆತ್ತ ಬೆತ್ತ ಇನ್ನನೆ ನಕಲು ಮುಕ್ಕಲ ಫೈಲ್ ನಾಡಂಗನೇ ವರ್ಷ ಒಂಜಾಪ ಆ ಒಂಜಿ ವರ್ಷ ಕಣ್ಣ ಬಿಡಿದು ಇಲ್ಲಡ ಮೋಕಿಡಿತ್ತೀರ್ನ ಒಂಜಿ ಬಾಲೆ ಆಪುಜ ಅದೇ ಆಪುಜ ಅಂಚ ಅಂಚ ಆವಡ್ ಬಾರಿ ಖುಷಿ ಇಂಕ್ ಏನ್ ಇಂಕಲ ಆದರ್ಶ ದಂಪತಿ ಟೈಟಲ್ ದಾದ ಉಂಡು ತುಲೆ ಐಕ್ ಇನಿ ಕರೆಕ್ಟ್ ಅದೊಂಜಿ ಜೋಡಿ ತಿಕ್ಕನು ನಿಜವಾಯಿನ ಆದರ್ಶ ದಂಪತಿ ಇನಿ ಬಾರಿ ಖುಷಿ ಅಂಡ್ ಒಂಜಿ ನನಾತು ವರ್ಷ ನಿಕಲ್ ಬಾರಿ ಖುಷಿ ಇಂಚನೆ ಆದರ್ಶವಾದ ಜೀವನ ಮನ್ಪ್ಲೆ ಬಂದ ಕಾರ್ಯಕ್ರಮದ ಪರವಾದ ಆರೈಸೊಂದುಲೆ ಬಂದುಲೆ ಬರ್ಪಿ ವಾರ ಏನು ಕುಡಂಜಿ ಆದರ್ಶವಾದ ಜೀವನ ಮನ್ಪಂಚ ದಂಪತಿ ನೊಟ್ಟಿಗೆ ನಿಕಲ ಬರಂದುಲೆ ಅಡಿಮುಟ್ಟ ಸೊಲ್ಮೇಲು ದಾದಾ ದಾದಾ ಬಿಜಿನ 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 ಅತ್ತತ್ತು ಬಿಜಿನ ಅತ್ತತ್ತು ಫೋನ್ ಫೋನ್ ಅಣ್ಣ ಮುಗಿದು ಕಾರ್ಯಕ್ರಮ ಮುಗಿದು ಮುಗಿನ ಮುಗಿನ ಎಂದ ಜಾತಿ ಅಪ್ಪ ನಾನು ಸ್ವಲ್ಪ ಮೇಲೆ ಬಂದಿದ್ದೆ ಅಡೆ ಮುಗಿದು ರಮಣ ದಾದ ಗೊತ್ತುಂಡೆ ಏಪ ಚಾನಲ್ ಬರ್ಕೊಂಡು ಬಂದು ನಾನು ಇದೆ ಕಾಲ್ ಮಲ್ತ ಪನ್ಪೆ ಟಿವಿ ಇದ್ರೆ ಕುಲ್ಲಿಯರ್ ನಾನು ಸ್ವಿಚ್ ವಾಡೋಡು ಅದು ಸ್ವಿಚ್ ವಾಡು ಗಡಿ ಗಡಿ ಕರೆಂಟ್ ಹೋಗು ಅಯ್ಯೋ ಕಾಲ್ ಕಾಲ್ ಪಾತ್ರೆ ಪಾತ್ರೆ ದನ್ನ ಕಾಲ್ ಪಾತ್ರೆ ಪಾತ್ರೆ ಇರ್ಲ ಪಾತ್ರೆ ಅತ್ತಿ ಏನ್ ಪಾತ್ರೆ ಹಲೋ ಅದನ್ನ ಏ ಕಡೆ ಬಿದ್ದಾರ್ತೆ ಅಂಕಲ್ ಬೈಕ್ ಕೊಡಲ್ಲ ಹಾ ಸರಿ okay bike bike ಮಂಗೆ ಅಂತೀನಿ ದನಿನ ಮಂಗೆ ಅಂತೀನಿ ಮಕ್ಕ ನೀರು ಎಲ್ಲಿ ಚೆಂಬು ಲೋಟ ತಿಕ್ಕಂದೆ ಬರ್ಬೇನೆ ಎಷ್ಟು ಜನ ಅಲ್ಲಾರ ಏಲ ಇಲ್ಲ ರೆಡಿ ಒಂದು ಒಂದು ಇದ್ದಿ ಬಾಜಾರ್ ಬರ್ದೆ ಚಾ ಬರ್ದೆ ರಾಮಣ್ಣ ರಾಮಣ್ಣ ಸತ್ಯ ಬಂತೆ ಬರ್ಚಕ್ಕ ಬರ್ಚಿ ದಾದ ಬೋಲ್ ಪೋ. ದಾದ ಗೊತ್ತು ನಿಕಲ ಈ ಮೋಕೆ ತೂದು ಇಂಕ ನಿಜವಾಗ್ಲೂ ಸತ್ಯ ಒಂಜಿ ಬಿರಿಯಾನಿ ತಿನ್ನದ ಖುಷಿ ಆನಲ್ಲ ನಮ್ಮ ಮೂಲ ನೀರೇ ಕೊಡ್ತಿದ್ದಾನೆ ಹೋಯ್ನಾಗ್ಲಿ ಏರ್ಲ ಇಡ ಬತ್ತಿನಾಗ್ಲ ದೂರ ಒಂದು ಬಾಯರ ಬಲ್ಲಿ ವ್ಯವಸ್ಥೆ ಕಮ್ಮಿ ಆತ ನಮ್ಮ ಇಟ್ಲ ಕಮ್ಮಿ ಮಲ್ಪರೆ ಇತ್ತ ಚಾಮನ್ ಪುನಿಂದು ನನ್ ಗ್ಯಾಸ್ ಇಜ್ಜ ಗ್ಯಾಸ್ ಉಂಟು ಪೇರು ಇಜ್ಜದೆ ಪೇರು ಇಜ್ಜೆ ಕಣ್ಣ ಚಾಮ ಕಣ್ಣ ಕಣ್ಣ ಬಚ್ಚಿ ಕಣ್ಣ ಚಾಮ ಅದು ಲಿಂಬೆ ಉಂಟು ಶರ್ಬತ್ ಅದು ಕಣ್ಣ ಚಾಮ ಒಂಜಿ ಚಾ ಚಾ ಬರ್ದೆ ಬಾಯರ ದಾದ ಆ ಬರ್ಪೇರು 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 ತೊಂದರೆ ಇಜ್ಜೆ ತೊಂದರೆ ಜಾಗಲಿ ನಿದ್ರೆ ನಿದ್ರೆ ಇಜ್ಜೆ ಅತ್ತ ನಿದ್ರೆ ಇಜ್ಜೆ ಅಂತ ನಿದ್ರೆ ಇಜ್ಜೆ ಶರ್ಬತ್ ಬರ್ಪರ ದಾದ ಇತ್ತೆ ಪಂಡಿತ ಚಾಮ ಕಣ್ಣ ಚಾಗ ಇದಾದ ಇತ್ತೆ ಆಟ ಬಂದದೆ ಇತ್ತಕ್ಕೆ ಶರ್ಬತ್ ಬರ್ಪುಜಿ ಬಂಡೆರ ಚಾ ಬರ್ಪುಜಿ ಬಂಡೆರ ಕಣ್ಣ ಚಾ ಇದು ಮರ್ಯಾದೆ ಚಾಮ ಚಾಮ ನಿಕ್ಕೆ ನಿಕ್ಕೆ ಪೇರು ಇಜ್ಜೆ ಕಣ್ಣ ಚಾ ಆತ ಒಂದು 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 ಚಾ ಬರ್ಲಿ ನಿಕ್ಕೆ ಚಾ ಚಾ ಮಲ್ತ ನಿಕ್ಕೆ ನಾಚಿಕೆ ಆಪು ನಾನು ಅವಲೇ ದಿಲ ಯಾನ ಕಣ್ಣ ನಾಚಿಕೆದ ವಿಷಯ ನಾನು ಬಿರಿಯಾನಿ ಅಂತ ಕಣ ಮಾಡ್ದೆ ಬಿರಿಯಾನಿ ಚಾ ಬರ್ಲಿ ಬಿರಿಯಾನಿ ವಿಷಯ ಕಣ್ಣ ಚಾ ಬರ್ಪುಡಿ ಇಲ್ಲದಾಗಲೇ ಮರ್ಯಾದೆ ಈ ಮಲ್ತದಿಲ್ಲ ಬನ್ನಿ ಶರ್ಬತ್ ಬರ್ಪುಡಿ ಬೇಡ ಏ ಆಜಿ ನಾನು ಬೋನಿ ನಮ್ಮೆಲ್ಲ ಓಡೆ ಬಾಪರಿ ಬಾಪರನೆ ಬೋಡ ತೆರುವೆ ಯಾನಿ ನಮ್ಮೆಲ್ಲ ಓ ಆಡೆ ಬಾ ಪಾಪ ಅಣ್ಣ ನನ್ನ ಬಣ್ಣ ಹಚ್ಚನೆ ಬೈದಿದ್ದು ಬದಿ ಬಂಗಾರ ಕಣ ಇದು ಬದಿ ಬಂಗಾರ ಅಲ್ಲ, ಇದು ತಾಂಗಿ ನಾನು ನಿನ್ನ ಅಮ್ಮೆತ್ತಿ ಏನೊಂಜಿ ಕನ್ನಡ ಕಪಿಜಿ ತೂರ್ಲಿ.